fledge aviation book hospitality ಸಂಸ್ಥೆ ಕುಡ್ಲಾಡ ಶುರುವಾತಂದೆ ಸಂಸ್ಥೆದ ಹೊಸ ಶಾಖೆ ಕುಡ್ಲದ PVS ದಂದ ಮೂಜನೆ ಮಾಳಿಗೆಡೆ ಬಿನ್ನೆರ್ನ ಸೀರಿಗೆಡೆ ಉದಿಪನಾಡು MR ವಾಸುದೇವ ಡಾಕ್ಟರ್ ಶೋಧನ್ ರಾವ್ ಪಾಲ್ದೆ ತೊಂಡೆ ಬರವು ಸಂಸ್ಥೆಗೆ ಪುದರ್ಪಡಿನ ದಕ್ಷಿಣ ಕನ್ನಡ ಜಿಲ್ಲೆಯ ನನೊಂಜಿ ಬರವು ಸಂಸ್ಥೆ ಸ್ಥಾಪನೆ ಆಗಿದೆ ಕುಡ್ಲದ ಕೋಡಿಯಲ್ ಬೈಲ್ ಕುದ್ಮುಲ್ ರಂಗರಾವ್ ಮಾರ್ಗದ PVS ಸದನದ ಮೂಜನೆ ಮಾಳಿಗೆಡೆ ಫ್ಲೆಡ್ಜ್ ಏವಿಯೇಷನ್ ಬೊಕ್ಕ ಹಾಸ್ಪಿಟಾಲಿಟಿ ಸಂಸ್ಥೆದ ಹೊಸ ಶಾಖೆ ಉದಿಪನಾಡು ಬೇತೆ ಬೇತೆ ವಲಯದ ಬಿನ್ನಿರು ಪಾಲ್ದೆ ತಂದು ಪಾತಿರ್ದು ಭಾರತೀಯ ಬೊಕ್ಕ ಅಂತಾರಾಷ್ಟ್ರ ವಾಯುಯಾನ ಸೇವೆಡು ವಿದ್ಯಾರ್ಥಿಗಳಿಗೂ ಎಡ್ಡೆ ಅವಕಾಶ ಉಂಡು ಈ ಸಂಸ್ಥೆ ಈ ಚಾತುರ್ಪುನು ಬೊಳೆಪಾವನ ಕೆಲಸ ಮಾತನುಂಡು ಈ ಸಂಸ್ಥೆ ಲಾತ ಪುದರ ಮಲ್ಪಡಂದು ಎಡ್ಡೆಪ್ಪು ವೈಕೆರು ಡೈನಸ್ ಫ್ಯಾಕ್ಟರಿದ ಹ್ಯಾರಿಸ್ ಇಬ್ರಾಹಿಂ ಬಜಪೆ ವಿಮಾನ ನಿಲ್ದಾಣದ ಮಾಜಿ ನಿರ್ದೇಶಕರು MR ವಾಸುದೇವ ಶ್ರೀದೇವಿ ಕಾಲೇಜಿನ ಪ್ರೊಫೆಸರ್ ಡಾಕ್ಟರ್ ಶೋಧನ ರಾವ್ ಫ್ಲೆಡ್ಜ್ ಏವಿಯೇಷನ್ ಬೊಕ್ಕ ಹಾಸ್ಪಿಟಾಲಿಟಿ ಸಂಸ್ಥೆದ ಪ್ರಾದೇಶಿಕ ನಿರ್ದೇಶಕರು ಸತೀಶ್ ಕುಮಾರ್ ಶಾಖೆ ನಿರ್ದೇಶಕರು ಸಚಿನ್ ಅಯು ಪಾಲ್ದೆ ತೊಂದಿರು Bangalore is one of the airport which is already now privatized, which has now as per the tender process it has gone to Adani Group. We are seeing so much of development which is happening in the aviation field. That too airports which were not at all in the front earlier, now these airports are really, they have undergone wonderful change. They have undergone such a change, the architecture wise, the runway length wise, the runway strength wise, terminal building, etc., etc. All these things have gone for a very important changes. Last 5 years, it is grown phenomenally. Now it has become one of the leading aviation institute in India, I can say that. Now it's called Fledge Speedjet Aviation and Hospitality, having 21 branches across India and 2 branches in abroad, Bahrain and Dubai. ಗಗನಸಖಿ ತರಬೇತಿ ಸೇರಿದಂಚ ಬೇತೆ ಬೇತೆ ಸಿವಿಲ್ ಕ್ಷೇತ್ರಗಳಲ್ಲಿನ ಚಾತುರ್ಪ ಬಗೆಟ್ ಈ ಸಂಸ್ಥೆಯ ತರಬೇತಿ ಕೊರೊಂದುಂಡು ಲೋಕದೊರಮೆಡ ಸಂಸ್ಥೆಗೆ 23 ಶಾಖೆಲು ಉಂಡು ಕುಡ್ಡಾಡಿ 24ನೇ ಕೇಂದ್ರ ಉದಿಪನಾತಂಡು ಏವಿಯೇಷನ್ ಮ್ಯಾನೇಜ್ಮೆಂಟ್ ಕಮರ್ಷಿಯಲ್ ಪೈಲಟ್ ಲೈಸೆನ್ಸಿಂಗ್ ಏರ್ಕ್ರಾಫ್ಟ್ ಮೇಂಟೈನಿಂಗ್ ಮ್ಯಾನೇಜ್ಮೆಂಟ್ ಹೋಟೆಲ್ ಮ್ಯಾನೇಜ್ಮೆಂಟ್ ಈವೆಂಟ್ ಮ್ಯಾನೇಜ್ಮೆಂಟ್ ಇಂಚ ಎಣ್ಮ ಬೇತೆ ಬೇತೆ ಕಾರ್ಯಕ್ರಮ ವಿದ್ಯಾರ್ಥಿಗಳಿಗೆ ತರಬೇತಿ ಕೊರೊಂದುಂಡು ಈ ದುಂಬೆ 3000 ಹೆಚ್ಚ ಕಲ್ತಿನ ಜವನ ಜವಂದಿಗೆ ಏವಿಯೇಷನ್ ಬೊಕ್ಕ ಹಾಸ್ಪಿಟಾಲಿಟಿ ಕ್ಷೇತ್ರಗಳು ಬೇಲೆದ ಅವಕಾಶ ಮಲ್ತು ಕೊಡ್ತದೆ.